Hello guys, welcome back to my channel. Ini nama chicken tikka kebab on tawa try mantondula. So tuka encha pandu video tu ondu pule last mutta ಏನು methods encha manpun pura ingredients tada pura use mantade and paarde check manpure. ಸೊ ಒಂಜಿ ತವಾದೆ ತಂದು ಐಕೊಂತ ಆಯಿಲ್ ಪಾಡೋಡು ಆಯಿಲ್ ಪಾಡ್ದ ಬೆಚ್ಚಾಪಿನ ಊಟ ಕಾಪೋಡು. ಸೊ ನಮ್ಮ ಮ್ಯಾರಿನೇಟ್ ಮನ್ಪೆರೆ ದಾದ ಪೂರ ಐಟಮ್ ಅಂದೆ ತೊಂದೆ ಪಂದು ಪನ್ಪೆ. ಸೊ ಏನು ಮುಲ್ಪ 500 ಗ್ರಾಮ್ ಕೋರಿದೆ ತೊಂದೆ ಐಕ ಏನು ಕಟ್ ಮಂತದ್ದು ಒಂಜಿ ಬೌಲ್ಡ್ ಪಾಡ್ದು ದಿತ್ತೆ ಐಕ್ 10 ಗ್ರಾಮ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ 30 ಗ್ರಾಮ್ ನೆತ್ತ ಕಬಾಬ್ ಮನ್ಪುನ ಪೊಡಿ ಆ್ಯಕ್ಚುಲಿ ಎಂಕುಲು ಬಾಂದ ಮಸಾಲ ಇಂಕು ಲೇಪಲ ಬಾಂದಕ್ಲನ ಜಾಸ್ತಿ ಮಸಾಲ ಪೂರ ಪ್ರಿಫರ್ ಮನ್ಪುನು. ಸೊ ಅಂಚ ಬಾಂದಕ್ಲನ ಅದೇ ತೊಂದ ಹಿಡ್ದು ಬಕ್ಕ ಒಂಜಿ ತೆತ್ತಿ ಪಾಡ್ದು ಅವೇನು ಶೋಕ್ ಮಂತ್ ಮಿಕ್ಸ್ ಮಂತದ್ದು ಒಂಚೂರು ಒಂಜಿ 1 hour ದಿಂಡ ಯಾವು ಹಿಡ್ದು ಬಕ್ಕ ನಿಕುಲು ಈ ಎಣ್ಣೆ ಪಾಡ್ದು ಎಣ್ಣೆ ಪಾಡ್ದಿನಕ್ಕೆ ಒಂಜೊಂಜನೆ ಪಾಂಡ ಆಂಡ್. ಸೊ ಕಾಯ್ಪುನ ಮುಟ್ಟ ಕಾದದು ಹಿಡ್ದು ಬಕ್ಕ ಅವೇನು ಮಗ್ದು ಪಾಡ್ದು ನಿಕ್ಲೆಗ್ ಬೋಡ ಏನ ಲಿಂಬೆ ಪುಳಿಯ ಅತ್ತಂಡ ನೀರುಳ್ಳಿಯ ಕಟ್ ಮಂತದ್ದು ನಿಕುಲು ಅವೇನು ಒಣಸಗ್ ಇಜಿಂಡ ಪಾಟಿ ದಾಲ ನಿಕುಲ್ದೇನು ಕಾಕ್ಟೇಲ್ದೊಟ್ಟಿಗೆ ಟೇಸ್ಟ್ ಮನ್ಪೊಲಿ ಸಿಂಪಲ್ ಆದ್ ಮಂತದ ಏರ್ಲ ಮನ್ಪೊಲಿ ಏರ್ಲ ಟ್ರೈ ಮನ್ಪೊಲಿ. ಆ್ಯಕ್ಚುಲಿ ಕಬಾಬ್ ಪೂರ ಮನ್ಪುಂಡು ಪಂಡ ಮಸ್ತ್ ಈಸಿ. ಸೊ ಒಂಜಿ ಐಟಮ್ ಇಂಕುಲು ಇನಿ ಈ ವಿಡಿಯೋಡು ಪಾಡೊಂದುಲ್ಲ. ವಿಡಿಯೋ ಲೈಕ್ ಆದಿತ್ತಂಡ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಏರ್ ಪೂರ ಇಂಗ್ಲ ಚಾನಲ್ನ ಫಸ್ಟ್ ಟೈಮ್ ತೂವೊಂದುಲ್ಲಾರು ಸಬ್ಸ್ಕ್ರೈಬ್ ಮಂತಜಿಂಡ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಸೊ ನೆಕ್ಸ್ಟ್ ವಿಡಿಯೋಡ್ ತಿಕ್ಕಗ